ಹಾಯ್ ಹಲೋ ಮಾತೆರೆಗಳ ನಮಸ್ಕಾರ. ಏನಿನಿ ಹೊಸ ರೆಸಿಪಿ ದೊಟ್ಟು ಬೈದೆ ಅವೇ ಹೆಂಗೆ ಮಲ್ಪು ನಂಚಿಂದ ಎಗ್ ಗ್ರೀನ್ ಕರಿ ಬಂದು ಹೊಸಾತು ಒಂಜೀರು ಮಲ್ಪುಗ ಬಂದು ನೀನು ರೆಡಿ ಮಾಡ್ತದೆ ನಿಕ್ಲೆಲ್ಲ ಶೇರ್ ಮಾಡ್ತಂದಲ್ಲೇ ಮುಲ್ಪೆಯನ್ನು ಐನ್ ತೆತ್ತಿಗೆ ತೊಂದೆ ಬಾಯ್ಲ್ ಮಲ್ದಾನು ಎತ್ತ ಚೂಲಿ ಮಾತದ ಎತ್ತದು ರೆಡಿ ಮಲ್ಪುಗ. ಅಂಚನೆ ಬಿಸತ್ತಿನ ನೀರು ಒಂತೆ ಡಿಪ್ ಮಂತದ ಎಗ್ ಕಟ್ ಮಂತನ ಎಗ್ ಪೊಡಿ ಪೊಡಿ ಆಪುಜಿ ಐಕ್ಯಾನ್ ಮುಲ್ಪ ಇಂಚ ಒಂಚಿ ಟ್ರೈ ಮಂತಂದುಲ್ಲ ಇಜಿನಲ್ಲಿ ಎಗ್ ದಾಲ ಪೊಡಿ ಆತಜಿ ತುಲೆ ಇಂಚ ಕಟ್ ಮಂತ ಅಂಚನೆ ಉಂಡು ಅಂಚನೆ ಮಾತ ಎಗ್ಗನ್ನ ಇಂಚನೆ ಕಟ್ ಮಲ್ಪುಗ. ಅಂಚನೆ ಗ್ಯಾಸ್ ಕೊಂಚ ಬನ್ನಲಡಿಯ ಆಯ್ಬಕ್ ಒಂತೆ ಎಣ್ಣೆ ಪಾಡಿಯ ಆಯ್ಕ ಒಂಜಿ ಚಮಚ ಮುಂಚಿದ ಪೊಡಿ ಗರಂ ಮಸಾಲ ಪೊಡಿ ಅರ್ಧ ಟೀ ಸ್ಪೂನ್ ದಾತು ಅರ್ಧ ಕೊತ್ತಂಬರಿ ಪೌಡರ್ 1/4 ಟೀ ಸ್ಪೂನ್ ದಾತು ಜೀರಾ ಪೌಡರ್ ಚೂರು ಫ್ರೈ ಮಲ್ತಾಯ್ಬೇಕ. ಕಟ್ ಮಲ್ದಿನ ಎಗ್ಗನ್ನ ನಾನು ಐಕೆ ಆ್ಯಡ್ ಮಲ್ತಂದುಲ್ಲೇನು ಅಂಚನೆ ಒಂಜಿ ಸೈಡ್ ಫ್ರೈ ಆಂಡ್ ಪೂರ ಯಾನು ಫ್ರೈ ಆಯ್ನ ಎಗ್ಗನ್ನು ಮಾತೈತೆ ಗೆತ್ತದು ಒಂಚಿ ಅನ್ನ ಪ್ಲೇಟಿಗೆ ಗೆತ್ತನ್ವೆ ಎರಡನೇ ಸತ್ತಿದ ಎಗ್ಗೆಲ್ಲ ಆ್ಯಡ್ ಮಾಡ್ತಂದ್ಲೇನು ಪೂರ ಎಗ್ಗೆಲ್ಲ ಫ್ರೈ ಮಾಡ್ತದು ಗೆತ್ತದ ಆಯ್ಬಕ್ಕ. ಪೂರ ಎಗ್ ಫ್ರೈ ಆಯ್ಬೇಕ. ಮಸಾಲ ಗೆತ್ತನೊಂದುಲ್ಲೆ ಅರ್ಧ ದಾತು ಜೀರಾ ಒಂಜಿ ಚಮಚದಾತು ಕೊತ್ತಂಬರಿ ಆಯ್ಬೇಕ. ಕೊತ್ತಂಬರಿ ಸೊಪ್ಪು ಒಂಜಿ ಪುಂಡಿದಾತು ಖಾಲಿ ಅರ್ಧ ಟೊಮೆಟೊ ರಡ್ಡು ಕಾಯಿ ಮುಂಚಿ ಖಾರ ಇಜ್ಜಿ ಒಂದು ಕಾಯಿ ಮುಂಚಿ ಅಂಚಿದ ರಡ್ಡು ಗೆತ್ತನೊಂದುಲ್ಲೆ ಮುಲ್ಪ ಮುಂದೇನು ಚೂರು ನೀರು ಆ್ಯಡ್ ಮಲ್ತು ಸಣ್ಣ ಕಡೆ ಬಿಡು ಮಸ್ತ್ ಸಣ್ಣ ಆವೊಡುಂದು ಅಂಚನೆ ರಡ್ಡು ನೀರುಳ್ಳಿ ಮೀಡಿಯಮ್ ಸೈಜ್ ಸ್ಲೈಸ್ ಮಲ್ತು ಕಟ್ ಮಲ್ದೆ ಅಂಚೆ ಅರ್ಧ ಟೊಮೆಟೊನು ಮಸಾಲಾಗ ಪಾಡ್ದೆ ಅರ್ಧ ಟೊಮೆಟೊ ಫ್ರೈಕ್ ದೀತೇನು ಅವೇ ನಾನು ಫ್ರೈ ಮಲ್ದಿನ ಬನಲೆಗ್ ಒಂಚೂರು ಎಣ್ಣೆ ಪಾಡ್ತೀನಿ ಎಣ್ಣೆ ಬೆಚ್ಚಾಯಿನಿ ನೀರುಳ್ಳಿ ಪಾಡ್ದು ಫ್ರೈ ಮಲ್ತದು ಅಂಚನೆ ಟೊಮೆಟೊಲ ಆ್ಯಡ್ ಮಲ್ತೇನು ಫುಲ್ಲು ಆ್ಯಡ್ ಮಲ್ತದು ಲಾಯ್ಕಡ್ ಬನ್ನ ಒಂಚಿ ಬ್ರೌನ್ ಬನ್ನ ಮುಟ್ಟ ಫ್ರೈ ಆವೋಡು ಆಯ್ಬಕ್ಕ ಕಡೆ ದೀತಿನ ಮಸಾಲೆಲ್ಲ ನಾನು ಆ್ಯಡ್ ಮಲ್ತಂದುಲ್ಲೆ ಮುಲ್ಪ ಮಸಾಲೆಲ್ಲ ಪಾರ್ದು ಎಡ್ಡೆ ರೀತಿಡು ಫ್ರೈ ಮಲ್ಪರೆಂಡು ಮುಲ್ಪ ಮತ್ತು ಫ್ರೈ ಆವಡು ಅಂಚನೆ ಫ್ರೈ ಲಾತಂಡು ಒಂಜಿ ಸತಿ ಮಿಕ್ಸ್ ಮನ್ಪುಗ ಇತ್ತನೆಕ್ಕು ಅಂತ ನೀರು ಆ್ಯಡ್ ಮಲ್ಪುಡು ಮಸಾಲದ ನೀರು ಆ್ಯಡ್ ಮಲ್ತಂದು ನಾನು ನೀರು ಆ್ಯಡ್ ಮಲ್ತದಲ್ಲ ಮತ್ತು ಫ್ರೈ ಮಲ್ಪರೆಂಡು ಒಂಚೇ ರೀತಿ ಫ್ರೈ ಮಲ್ತರಡಾಂಡು ಅಂಚನೆ ನೆಕ್ಕು ರಡ್ಡು ಚಮಚದತ್ತು ಮುಂಚಿದ ಪೊಡಿ ಪಾಡಿಯ ಅಂಚನೆ ಅರ್ಧ ಟೀ ಸ್ಪೂನ್ ದತ್ತು ಗರಂ ಮಸಾಲ ಪಾಡಿಯ ಆಯ್ಬೇಕ ಉಪ್ಪು ಪಾಡಿಯ ಉಪ್ಪು ಚಪ್ಪೆ ಎತ್ತಂಡು ಕೂಡ ಒಂದು ಗಟ್ಟಿದಲ್ಲ ಕಾಣ್ಲಿಂಕ್ ಮಸಾಲ ಈಗೊಂತ ನೀರು ಆ್ಯಡ್ ಮಲ್ತು ಕೂಡ ಅವರ ಮಿಕ್ಸ್ ಮಾಡ್ತದು ಕೊದಿ ಪರೆದಿಯೆ ತುಲಿ ಏತು ಶೋಕು ಬೈತು ತುಲಿ ಎಣ್ಣೆ ಮಾತ ಬುಡ್ತುಂಡು ಈ ಟೈಮ್ಡು ನಮ್ಮ ಫ್ರೈ ಮಲ್ದೀತಿನ ಎಗ್ಗನ್ನು ಪೂರ ಆ್ಯಡ್ ಮಾಡ್ತಂದುಲ್ಲೇನು ಎಡ್ಡೆ ರೀತಿರು ಒಂಜಿ ಮಸಾಲ ಎಗ್ಗಲ ಒಂಜಿ ಲೆಕ್ಕ ಫ್ರೈ ಮಲ್ಪುಗ ನಿಧಾನ ಅಡೆ ಮಲ್ಪಲೆ ದಾಲ ಅಬ್ಜಿ ದಯಪಂಡ ನಮ್ಮ ಆಲ್ರೆಡಿ ಎಗ್ಗನ್ನು ಫ್ರೈ ಮಲ್ತುಪ್ಪ ಮಸಾಲಡು ತುಲೆ ಇಂಚಾದಂದುಲೆ ತಿಕ್ಕಾದ ಬೈದನ್ ಮಸಾಲ ಭಾರಿ ಶೋಕದ ಎಡ್ಡೆ ಒಂಜಿ ಪರಿಮಳ ಬರೋನುಂಡು ಇತ್ತೆ ನಮ್ಮ ಗ್ರೀನ್ ಮಸಾಲ ರೆಡಿ ಆಯ್ತು ಎಗ್ ಇತ್ತೆ ನಮ್ಮ ಸರ್ವ್ ಮಲ್ಪುಗ. ಸಿಂಪಲ್ ಆದ ಒಂಜಿ ರೆಡಿ ಮಲ್ತದೆ ಜಸ್ಟ್ ನಮ್ಮ ಇಲ್ಲಡಿತ್ತಿನೇ ಐಟಮ್ಸ್ ಮಲ್ಪೊಲಿ ಈಸಿ ಇಟ್ಟು ಪಕ್ಕ ಮಲ್ಪೊಲಿ ಇಂಕೊಂದು ಮಸ್ತ್ ಇಷ್ಟ ಅದೊಂದು ಕೆಲಸಕ್ಕೆ ಟ್ರೈ ಮಾಡ್ತದೆ ಎಂಚ ಟೇಸ್ಟ್ ಬರ್ಪುಣಂದ ಆಯ್ ಬಕ್ಕನಿ ಅಂದ್ರೆ ರೆಸಿಪಿ ತೋಷ್ಪಾಕ ಬಂದು ಶೇರ್ ಮಾಡ್ಕೊತ ಬಂದೆ ಅದೇನದು ಇನ್ನೇಕ ಟೈಮ್ ತಿಕ್ಕಂಡು ಅಂಚದಿನಿ ಶೇರ್ ಮಾಡ್ತೀನಿ ನಾನು ಸೂಪರ್ ಆಯ್ತು ಒಂದು ಚಪಾತಿಗೂ ಆ ಪಕ್ಕದ ವೈಟ್ ರೈಸ್ ಸೂಪರ್ ಕಾಂಬಿನೇಷನ್ ಬನ್ನಲ್ಲಿ ನಮ್ಮ
ಬಾಯ್ಲ್ಡ್ ರೈಸ್ ಲೆಡ್ ಹಾಕೊಂಡು ಅಂಡ ವೈಟ್ ರೈಸ್ ಸೂಪರ್ ಆದ ಹಾಕೊಂಡು ಇದು ಚಪಾತಿ ದೋಸೆ ಹೆಚ್ಚಿನ ಪೂರಿ ಪರೋಟ ಪೂರಿಕ್ಲ ಟೇಸ್ಟ್ ಆದప్పుడు ಹೆಂಗ್ ಮಾತ್ರ ವೈಟ್ ರೈಸ್ ಸೂಪರ್ ಆಗ್ತದೆ. ನಾನು ಮೂದಿ ಸತಿ ಮಲ್ಪನಾಗಲ್ಲ ವೈಟ್ ರೈಸೇ ಮಂತದ ನೆಕ್ ಮಸ್ತ್ ಇನ್ನೊಂದು ಮಸಾಲ ತಿಕ್ಕಾದ ಬೈದದು ತಿಕ್ಕಾದ ಗಟ್ಟಿ ಗಟ್ಟಿ ಅದು ಬೈದನ್ನು ನೀರ್ಲ ಮಸ್ತ್ ಮಲ್ಪರ ಬಲ್ಲಿ ಟೇಸ್ಟ್ ಆದ ಪೂಜಿ ಇಂಚೂರು ಗಟ್ಟಿ ಗಟ್ಟಿ ಇತ್ತಂಡ ಮತ್ತೆ ಟೇಸ್ಟ್ ಲಾಯ್ಕೊಂಡು ಮಾತ್ರ ಮಸ್ತ್ ಟೇಸ್ಟ್ ಆದುಂಡು ನಿಕ್ಕಲವರೆ ಟ್ರೈ ಮಂತ್ಪಲೆ ಟ್ರೈ ಮಂತ್ ತೂಲಿ ಇಲ್ಲ ಅದು ಮಂತ್ ಜೋಕ್ಲಿ ಇಲ್ಲ. ಫಸ್ಟ್ ಆಫ್ ಆಲ್ ಜೋಕ್ಲಿ ಮಸ್ತ್ ಇಷ್ಟ ಆದುಕೊಂಡು ಆ ಖಾರ ಎಲ್ಲ ಜಾಸ್ತಿ ಮಂದಿ ಜಾನು ಮಂತ್ಪಲೆ ನಿಕ್ಲಿ ಬೋಡಿತ್ತಿನ ಮಂತ್ಲೆ ಖಾರ ಯಾ ಮಂದಿನಿ ಖಾರ ಒಂತನೇ ಖಾರ ಮಂದಿನಿ ಪನ ಜೋಕ್ಲಿ ಪ್ಲೀಸ್ ಮಾತಾಡಿ ರಿಕ್ವೆಸ್ಟ್ ಮಂತಂದಲ್ಲೇ ಇಲ್ಲದ ಟೈಮ್ ಇತ್ತಂಡ ಒರೆ ಟ್ರೈ ಮಂತ್ ತೂಲೆ ಜಸ್ಟ್ ಒಂದು 3 ಎಗ್ಗಲೇ ಉಂಡು ಯಾನಿನಿ 5 ಎಗ್ಗಡ್ ಮಲ್ದಿ ನಾನು ಒಮ್ಮಸಗ್ಲ ಬೋರ್ಡಿಂಗ್ ಬಂದು ಮತ್ತೆ ನನಗೆ ಬರೀ ನಿಕ್ಕುಲ ಟ್ರೈ ಮಂತದಲ್ಲೇ ಟ್ರೈ ಮಾಡ್ತಾ ತೋದಿ ಹಿಂಗೆ ಕಮೆಂಟ್ ತೆರಿ ಪಾಲೆ ಎಂಚಿನಾತನು ಕಂಡಿದ್ದು